ತಿಂದ್ರಮ್ಮ. ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತ ಏನು ಚಲ್ಲರು ಬುಕ್ಕನಿಕಲ ಚಾಪುರ ಪರ್ದಾಂಡ ಎನ್ನ ಚಾಪುರ ಪರ್ದಾಂಡು ಅಂಚೆನೆ ಇನ್ನು ಸ್ಪೆಷಲ್ ಆದೊಂದು ಜಾಯಿ ಮಂತಂದಿಲ್ಲ ಏರೆಗೆ ಪಂಡ ಭರತಾಚಾರ್ಯ ಪನ್ಪುನರೆಗೊಂಜಿ ಸ್ಪೆಷಲ್ ಆಯಿ ದಾಯ ಪಂಡಾರು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ತಿತ್ತೇರು. ನೆಕ್ಸ್ಟ್ ಬ್ಲಾಗ್ ಆಯಿ ಬಲ್ಲೆ ಬಂದು ಅಂಚಾರಗಾಯಿ ಅಂಚ ಮಾತೆರೆಗಳ ಹಾಯ್ ಬುಕ್ಕ ದಾದ ಪಂಡ ಇನ್ನು ಕಾಲೇಜ್ ಇತ್ತುಂಡು ಕಾಲೇಜ್ ಪೋದಿತ್ತೀನಿ ಮಧ್ಯಾಹ್ನ ಮುಟ್ಟಿತ್ತುಂಡು ಇತ್ತೆ ಸ್ಪೆಷಲ್ ಕ್ಲಾಸ್ ಆವೊಂದುಂಡು ರೆಗ್ಯುಲರ್ ಕ್ಲಾಸ್ ಆದಿಜ್ಜಿ ಸ್ಟಾರ್ಟ್ ಆತಿಜ್ಜಿ ನಾನು ಸ್ಟಾರ್ಟ್ ಆವೋಡು ದಾದ ಗೊತ್ತಿಜ್ಜಿಲ್ಲ ಎಂಡು ಗೊತ್ತಿಜ್ಜಿ ದಾಲ ಮೆಸೇಜ್ ಬಂದಿಜ್ಜೇರು ಜೈ ನಿಂತೀನಿ ನೀ ಪೋದಿತ್ತೆ ಇನ್ನು ಜಾಲಿ ಅಂಡು ಫಸ್ಟ್ ಆಯ್ತಾ ಮಸ್ತ್ ಸಮಯ ಅಂಡು ಬಂದು ಫಸ್ಟ್ ಪೋನಾಗಂತೂ ಬೋರ ಅಂತುಂಡು ಈಗ ಮನಸ್ಸೇ ಇಜ್ಜಾರು ಪೋಯಾರೆ ಬುಕ್ಕ ಯೂನಿಫಾರ್ಮ್ ಪುರ ನಾಡ್ದು ಪುರ ಕಾಂಡ ಐರನ್ ಮಂತದ ಬುಕ್ಕ ಲಕ್ಕಂದು ಪೋಯ ಪೋದ ಇಬ್ಬರು ಜಾಲಿಯನ್ನು ಮಾತ್ರ ಫ್ರೆಂಡ್ಸ್ ನಕ್ಕಲು ನಟ್ಟಿಗೆ ಪಾತಿರ್ದು ಪುರ ಮಸ್ತ್ ಸಮಯ ನಕ್ಲೆಲ್ಲ ತೂ ಅಂದೆ ಅಂಚ ಜಾಲಿ ಮಂತ ಅಂಚನೆ ಕ್ಲಾಸ್ ಎಲ್ಲ ಟಿಕೆಟ್ ಖುಷಿ ಅಂತುಂಡು ಮತ್ತೆ ಪೊಲ್ಲೆ ಪಿರಕುಲು ನನ್ನ ಯಾಪ ಕಾಲೇಜ್ ಕೊಚ್ಚೆ ಎಲ್ಲುಂಡ ಪಂಚೇರು ದಾದ ನನ್ನ ಪನ್ಪೇರಿಗೆ ತೂಡ್ ದಾದ ಗೊತ್ತಿಜ್ಜಿ ಇಂಜಿ ಎಂತ ಪೋದು ಜಾಲಿ ಅಂಡು ನನ್ನ ಎಲ್ಲೆಲ್ಲ ಪಡೆದ ಹಬ್ಬ ಕಾಲೇಜಿ ಇಜ್ಜಿ ನನ್ನ ಎಲ್ಲ ರಜೆ ಇತ್ತು ನಬ್ಬಕ್ಕೆ ಎಲ್ಲ ಪೇರ ಮನಸ್ಸರು ಚಂಚೇನೆ ಒಂಜಿ ದಿನ ರಜೆ ತಿಕ್ಕದ ಒಂಜಿ ದಿನ ಕಾಲೇಜ್ ಒಂಥರ ಹಬ್ಬ ತಿನ್ನೋಳು ದಿನ ಅದು ಗೊತ್ತಾಗ್ಬಿಚ್ಚಿ ಚಾ ಪೋಜಿತ್ತೆ ಅಷ್ಟೇ ತುಲೆಂಪಿರೋ ಹೋಗು ಪಿರೋ ಬೈದೈನಿ ಒಂದೇ ಉಳ್ಳಾಯಿ ಬೋರಾಂಡು ಚಿಂಚೆಲೆ ಪಕ್ಕಡ್ತಿದ್ದು ಕೋರ್ಲೆ ಪುರ ತಿಂಡ್ರೆ ಪಡ್ಗ ಅಂದ್ ಬಂದು ಬೈತೀನಿ ತುಲೆ ಹೆಂಗೆ ಬೈಯೇನೆ ಬೇರೆ ಮಾತಲ್ಲ ಬಟ್ ಕಾಲೇಜ್ ಇತ್ತಿರೋದು ಕಾಲೇಜ್ ಇಜ್ಜಂದಪ್ಪ ಒಬ್ಬರಡ್ಡ ಉಂಟುಂಡು ಕಾಂಡಪುರ ಬೇಲೆ ಮನ್ಪುಣೆ ಜೊತೆ ನಿಂತ್ರಲ್ಲ ಬರೋಂತುಂಡು ಅವು ಐಕೆ ಬರ್ಬಿಟ್ಟು ಮಧ್ಯಾಹ್ನ ಜಪ್ಪಿನ ಮೇಲೆ ನಮ್ಮ ಯಾಪಲ್ ಬಣ್ಣಂತೀರಿ ಜಪ್ಪೊಡ್ಚಿ ಮಧ್ಯಾಹ್ನ ಜತ್ತಿನ ಬುಕ್ಕ ಕಾಲೇಜಿನ ನಿದ್ರೆ ಆಡ್ಕೊಂಡು ಅಂಚನೆ ಉಂಟುಡು ಬುಗುದ್ರೆ ತೆಂಗೆ ಕುಂಟು ಮಾಡಿ ಪೇರ ಪುರೇನಿ ಬೈಯೇನೆ ತಿಕ್ಕಡು ಯಾಪಲ್ಲ ಕಾಂಡ ಬೇಗ ಅರ್ದು ಆಯ್ತು ಅರ್ಧದ ಬುಕ್ಕ ಮಧ್ಯಾಹ್ನ ರಡ್ಡ ರಡ್ಡ ನನಗೆ ಅಂದ ಪೂರ ಮಾಡ್ತಿದ್ದುಪ್ಪೆ ನಾನು ಬಯ್ಯ ಊಳ ಬೇರೆ ಪೇರ ಹೋಗ್ಪಿಸಿ ರಜೆ ಟುಪ್ಪನಾಗ ಬಯ್ಯನ ಪೇರ ಬುದ್ಧಿಸ್ತಿನಲ್ಲ ಹಾಕೊಂಡು ಇತ್ತ ಬಯ್ಯನ ನಾ ಬಯ್ಯನೆ ಅಂದ್ರೆ ಅನ್ನತಿರೋ ಬಯ್ಯ ಚಿತ್ತ ಕುಂಟು ಮಾಡಿಕೊಂಡು ಬೇಗ ಕುಂಟುಳು ಉಂಟು ಮಸ್ತ್ ಬೇಗ ಬೇಗ ಮಾಡ್ತಿದ್ವಿ ಅವಕ್ಕೆ ಮುಖ ಬೆಲ್ಲು ಜೈಲ ಕೂಲಿ ಮಾಡ್ಕೊಂಡು ಏತಲ್ಲ ಯಾಪಲ್ ಕುಂಟಿ ಎತ್ತಲ ಮಸ್ತ್ ಬುಕ್ ಒಡೆ ರಾಶಿ ನಾನು ಚೂರಲ್ಲ ಮುಗಿಯ ಬುಕ್ ದಿಕ್ಕಿ ಏನೋ ಕುಂತಿ ಇಲ್ಲ ಚಿನ್ನ ಬುಕ್ಕು ಬುಕ್ ಮೇಲೆ ನಿಂತು ನೆಟ್ಟು ಅದ ರೆಕಾರ್ಡ್ ಬುಕ್ ಕೊಡ್ತೀನಿ ಚಿತ್ರ ಚಿನ್ನ ನೆಟ್ಟು ನಂಬರ್ ಬರುತ್ತೆ ನಾನು ಜೊತೆ ಕನ್ನಡ ಬೇಗ ಮಾತಾಡ್ತೀರಿ ಅದು ಮುಗಿದ ಗೊತ್ತಿಲ್ಲ ನಾನು ತೋಜದ ಪಕ್ಕ ನಾಡು ಉಡುಪಿರೆ ಕುಂಟು ಮಾಡಿ ಇಷ್ಟ ನಿಜ್ಜಿ ಒಂದು ಸಿನ ಮಾಡಿ ಒಂದು ನಿಜ ಬೆಲೆ ಸಣ್ಣ ಹೋಗ್ತಾನೆ ಕುಂಟು ಮಾಡಿದ್ದಾರೆ ಹಾಲು ಕುಂಟು ಮಾಡಿ ಫಲ ಅಲ್ಲಿಗೆ ಕುಂಟು ಕಡೆ ಅಲ್ಲಿರ್ತಾನೆ ಇತ್ತ ಬಜೆಟ್ ಪೂರ ಮಂತ್ ಇತ್ತು ನಾನು ಬೇರೆ ಪುರ ಕುಂಟು ಬಂದು ತೆಂಗೆ ಪರ್ಮಿನೆಂಟ್ ಬಂತಾರೆ ಕ್ಯಾನ್ಸಲ್ ಮಾಡ್ತಾರೆ ನಾನು ಕಾಲೇಜ್ ಕ್ಲಾಸ್ ಕೊಟ್ಟು ಕೆಲವರು 5 ಗಂಟೆ ಪರ ಬಂದಾಗ ಅಲ್ಲಿಗೆ ಯಾವ ಗಂಟೆ ನಾನು ಕಾಂಡಿ ಬೇಗ ಪೂರ ಉಂಟು ಬಚ್ಚಿಡು ಕೊಂಡು ಒಂಜಿ ಬಯ್ಯಾರ್ದು ಮಧ್ಯಾಹ್ನ ಪುರ ಕಾಂಡಪುರ ಮಂತುರ್ಪುರ ನೇರ ಗಳಿಜ್ಜಿ ಬಯ್ಯೇರ ಬಚ್ಚುಂಡು ದಸ್ತಿನ ಹಾಪುಂಡು ಈ ಕಾಲೇಜ್ ಪುರ ಪೋದು ಬಣ್ಣಗೆ ಪುರ ಅಂತ ಬಚ್ಚಿದು ಹೋಗ್ಪುಂಡು ಅಂಚಿ ಪಿರ ಬತ್ತು ಬೇಲೆ ಮಣ್ಣು ಪೆರಲು ದಸ್ತಿನ ಹಾಪುಂಡು ಅದು ಇನ್ನೇನು ಓಕೆ ಮಲ್ತೆ ಆಡ್ತದೆ ಪುರ ಉಂಡು ಪಿರ ಗಲೀಜ್ ಹಾಪುಂಡು ಮಣ್ಣದಾನಿಗೆ ಪಿರ ಮಸ್ತ್ ಕಜ್ಜ ಹಾಪುಣದ ಹೊರನೇ ಬೇಲೆ ಮಂತು ಬುಂಡ ರಗಾಲಿಜ್ಜಿ ಚೆಂಪಿರ ಕಪ್ಪೆಲ್ಲ ಒಂದೆಲ್ಲ ಬತ್ತಿಂಡು ತಿಳಿ ಅಜ್ಜದೈ ಒಂದು ಪೂರ ಗಿಡಗಳು ಪೂರ ಜೈದದು ಭತ್ತ ಅದು ಬಚ್ಚಿಂಡು ಎಪ್ಪಿದೆ ಪೂರ ಬೇಲೆ ಮಂತದ ಕೋರ್ಲೇನು ಪೂರ ಪಾಡ್ತಾ ಉಂಟು ಹಚ್ಕತ್ತಾರೆ ಅನ್ಸುತ್ತದೆ ಬುಕ್ಕ ತುಲೆ ಮುಲ್ಪ ತಿಂಡ್ರೆ ದೀತೇರು ಅಮ್ಮ ಯಾಪ ರಡ್ಡು ಮುಜ್ಜಿದಿನ ನಮ್ಮ ಪಾಪ ತಿಂಡ್ರೆ ಕಟ್ಟ ದೀತೇರು ಏರೆಗೂ ಕೊರೋಡು ಪಣೋದಿತ್ತೇರು ಅಂಚರಿಗೆ ನೆನಪಿಜ್ಜಿ ತೋಜೋಡು ನಮ್ಮ ಎತ್ತು ನೆನಪು ಬಂದಿದೆ ನಾನು ಕಾಲೇಜಿಗೆ ಹೋದಂಜೆ ನೆನಪಾತಿಜ್ಜಿ ಹೌದಾದ ಪಂಡ ತಿಂಡ್ರೆ ನಮ್ಮ ಮಸ್ತ್ ಕಂದಿತ್ತೇರದೆ ಮಾಮು ಅಂಚವಕ್ಕೆಲ್ಲ ಯಾ ಬಂದಿತ್ತೆ ಅಂತ ತಿನ್ಪುಜಿರು ಮುಲ್ಪ ಏರೆಗಳಲ್ಲೇ ಇಜ್ಜಿ ಮುಲ್ಪ ಒಕ್ಕಡೆ ವೇಸ್ಟ್ ಮಾಡ್ಪುನಿದ ಪಂದ ಅಮ್ಮಕ್ಕೂ
ಕೊರ್ಪುನಿ ಏರಗಾಲ ಆಪುಡ ತೈಚನಕ್ಲೆಗೆ ಚೆನ್ನೆ ನಮಕ್ ಯಾನತ್ತೆ ತಿಂಪುಜಿ ಅಕ್ಕ ತಿಂಪುಜಾಲ ಕೆಲವುದ ಮಾತ್ರ ಆತ ಬರೋದಲ್ಲ ಬೊಡ್ಚಿ ನಮಕ್ ತುಂಡು ನಿಗೇತಿಯಾರ ಮಸ್ತ್ ಉಂಡು ತಿಂಡ್ರೆ ಕೆಲವುದ ಮಾತ್ರ ದೀತ ದುಪ್ಪಡು ಪೊಕ್ಕಡ ಮಸ್ತ್ ದಿನ ತಿಂಡಲ್ಲ ಹಾಳಾಪುಡು ಬೂಸ್ಟ್ ಪುರ ಪತ್ತದ ಬುಕ್ಕ ವೇಸ್ಟ್ ಆಪುಡತ ಅಂಚ ಏರೆಗಂಡ ಕೊರ್ಕ ಬಂದಮ್ಮ ದೀದಿತ್ತೇರು ಜೋಕ್ಲೆಗ ಅಮ್ಮನ ಪೇರು ಜೋಕ್ಲೇರು ಬಂತೇರು ಅಕ್ಲೆಗೆ ಆಪುಡು ಪಂಡೇರು ಎಡ್ಡೆಡ್ಡು ತಿಂಡ್ರು ಎಡ್ಡೆಡ್ಡು ಇಪ್ಪಟ್ಟು ಪುರ ಉಂಡು ಅಂಚನೆ ಕೆಲವರಿಗೆ ಪಾಪ ಒಂಜಿ ಪೊರ್ತು ಒಣಸುಗಳ ಮಸ್ತ್ ಭಂಗ ಬರ್ಪೇರು ಅಕ್ಲಿಂತ ಮಸ್ತ್ ಬೇಜಾರಾಪುಡವೆ ನಮ್ಮ ಪುರ ಏತ್ ವೇಸ್ಟ್ ಮನ್ಪು ಒಣಸಲ್ ಅಂತೇರಿ ಮಸ್ತ್ ಪಾಡು ಬಬ್ಬು ಕರ್ದೇನು ವೇಸ್ಟ್ ಮುಂತೆ ಪಾಡುವ ದಕ್ಕು ಅವು ಪುರ ನಮ್ಮ ಮನ್ಪೇರ ಬಲ್ಲಿ ಕೆಲವರು ಬರ್ಡೇ ಪುರ ಸೆಲೆಬ್ರೇಷನ್ ಮನ್ಪೇರು ಮಂತದ ಕೇಕ್ ಪುರ ವೇಸ್ಟ್ ಮಂತ್ ಪಾಡ್ವೇರು ಚಾಪಲ್ ನಮ್ಮ ಮನ್ಪೇರ ಬಲ್ಲಿ ದಯಪ ನಮಗ ಒಂಥರ ಬೇಜಾರಾಪು ನಾವೆಂತೂ ನಾಗ ಅಯ್ಯೋ ಆತ್ ಕಾಸು ಕೊಡ್ದು ನಾ ಮುಂದೆ ವೇಸ್ಟ್ ಮನ್ಪೋತ ಅವಳ ತಿಂಡ್ರೆ ಪಾಪ ಕೆಲವ್ರಿಗೆ ಅವಳ ಇಜ್ಜಿ ಕೆಲವರು ಪಾಪ ಕಾಲಿ ಒಂಜೇ ಪೊರ್ತು ತಿಂದಿದ್ದು ಪಾಪ ರಡ್ಡು ಪೊರ್ತಲ್ಲ ಬಡವಡೆ ಉಪ್ಪೇರು ಅವು ಪುರತನ ಒಂಥರ ಎನ್ನಗ ಮನಸ್ಸಿಗೆ ಬೇಜಾರಾಪುಂಡು ನಮ್ಮ ಕೇತಾಪು ನಮ್ಮ ಪೂರ ಕೊರೋಡು ಪನ್ಪಿಚಾನು ನಮ್ಮ ವೇಸ್ಟ್ ಮನ್ಪುಂಡು ಎರಗಾಲ ದಾನ ಮನ್ಪೋಲಿ ಆ ವೇಸ್ಟ್ ಮನ್ಪುಣ ಫುಡ್ಡು ಪೂರ ನಮ್ಮ ಕೇತಾಪುಂಡು ಆತು ನಮ್ಮ ಹೆಲ್ಪ್ ಮನ್ಪುಡು ಉಪ್ಪು ನಕ್ಕಲು ಮಾತ್ರ ಅಂದತ್ತು ನಮ್ಮ ವೇಸ್ಟ್ ಮನ್ಪುಣ ಮನ್ಪುಣ ವಸ್ತುನ ಪೂರ ಕೊರ್ನಂಚು ಕೊರ್ನ ಹಾಕೊಂಡು ಎರಗಾನ್ ಜೋಕ್ಲೆಗ ಮಸ್ತ್ ಬಂಗೈತೆ ನಕ್ಲೆಗೆ ಪೂರ ಅವೇ ವೇಸ್ಟ್ ಮನ್ಪುರ ಬಲ್ಲಿ ಆಪಲ್ಲ ಫುಡ್ಡು ಪೂರ ಇಂಗ್ಳಿಗೆಲ್ಲ ಜಾನಂಚನೆ ದುಂಬು ಒಣಸ್ಬುರದೆ ಸಣ್ಣೆ ದಕ್ಕೊಂತ ಮಸ್ತ್ ಪಾಡ್ದು ಎಡ್ಬೇಕು ಅಮ್ಮ ಪುರ ನೆರವಂತೀರ ಪಂಡ ಇತ್ತೆ ನಮಕ್ ಇತ್ತೆ ಗಂಜಿಗೆ ದುಂಬು ಪುರಾರಿಕ್ ಮಸ್ತ್ ಕಮ್ಮಿ ಇತ್ತಿರ ಬಣತೆ ಇತ್ತು ಪುರ ಪಂಚಪುರ ಬಣತ್ರ ಅಮ್ಮನ ಕಾಲಡ್ ಇತ್ತು ಇರ್ನೂದು ಮುಟ್ಟ ಮುನ್ನೂದು ಮುಟ್ಟ ಬರ್ತೀನಿ ನಾನು ನಿಕ್ಕಲ ಪುರ ಮಲ್ಲಾದು ಬೇಲೆ ಪೋನಾಗ ಒಂಜಿ ಕೆಲಕ್ಕೆ 200 300 ಅವಡ ಒಂಜಿ ಸರ ಮುಟ್ಟಲ ಬರು ಏಕೋಸ್ಕರ ನಿಕ್ಕಲು ವೇಸ್ಟ್ ಮನ್ಪೇರ ಬಲ್ಲಿ ನಮ್ಮ ಇತ್ತೇನೆ ಪನ್ಪೇರು ಇತ್ತೆ ಅಲ್ಲಂಚೇನಿ ಇಂಕಲ ಗೊತ್ತಾಂಡು ಪೂರ ಗೊತ್ತಾಂಡು ದಾಯ ಪಂಡ ಕೆಲವರು ಒಣಸು ಮನ್ಪೇರ್ನೆ ಒಂಜಿ ದಾದ ಪನ್ಪೇರಪ್ಪ ಒಣಸು ಮನ್ಪೇರ್ನೆ ಗತಿ ಉಪ್ಪು ಜಾಕ್ಲೆ ಆತು ಭಂಗ ಬರ್ಪೇರು ಪಾಪ ಬುಲಿತುಂದು ಪುರ ಉಪ್ಪೇರು ಎರಗ ನಟ್ಟುವೇರು ಅಂಚೊಪ್ಪುನಾಗ ನಮಕ್ ಈ ತಾಲ ದೇವೇರು ಕೊಡ್ತೀರ ಅವೇ ನಮ್ಮ ವೇಸ್ಟ್ ಮನ್ಪೇರ ಬಲ್ಲಿ ನಮಕ್ ಏತ್ ಬೋಡ ಆತು ಪಾಡೋಡು ತಿನ್ನೋಡು ಪನ್ಪೇರು ಮಸ್ತ್ ಪಾಡ್ದು ವೇಸ್ಟ್ ಮನ್ಪೇರ ಬಲ್ಲಿಂದು ಬಿಂಕನ ಪಾಡ್ತಿರು ಚಿತೆ ಅಲ್ಲಂಚನೆ ಏತ್ ಬೋಡ ಆತಿರ್ತಾನೆ ವೇಸ್ಟ್ ಮನ್ಪೂಜೆ ಆಗ್ತದೆ ಕೆಲವು ಟೈಮ್ ಮಾತ್ರ ನಮ್ಮ ಫುಡ್ಡನ್ನು ವೇಸ್ಟ್ ಮಾಡ್ಬಿಡ್ರಿ ಎತ್ತು ಬೋಡ ಹಾತಿದ್ದಿತ್ತು ನೋಡು ಬುಕ್ಕ ಜಾಸ್ತಿ ಮೀನು ಎತ್ತದು ಅವು ದಪ್ಪಣ ಪುರ ಅಂಡ ಅವು ಎಡ್ಡ ಪುಣಗ ನೇರಗಾಣ ಕೊಡ್ದು ಬಿಡ್ಡ ತಗಾಲೆ ಹಾಕ್ಲಿಗೆಲ್ಲ ಹಾಕೊಂಡ ಮದೀತೇರೆ ಮೇಪಲ್ ನೀರು ಉಪ್ಪೇರು ವೇಸ್ಟ್ ಮಾಡ್ಪೇರು ಮೆಗ್ದಿನಕ್ಲು ಪುರ ದಕ್ಕೊಂದು ಪುರ ಉಪ್ಪೇರ್ತಿದ್ದ ಅಪ್ಪ ಕಮ್ಮ ಪಣ್ಪೇರು ನಿಕ್ಲಿಗೆ ಇತ್ತ ಗೊತ್ತಾಪಚೆ ನಾನು ನಿಕ್ಕಲು ಬೇಲೆ ನಿಕ್ಕಲ ಕಾಳ ನಿಕ್ಕಲು ಉಂತುನಾಗ ಬೇಲೆ ಪುರ ಪೋದು ನಿಕ್ಕಲು ಬೆಂದನಾಗ ನಿಕ್ಕಲಿಗೆ ಗೊತ್ತಾಪಡಾಯ್ತು ಬೇಲೆ ಪಾಡದು ಉಪ್ಪೇರು ವಿಜಂಡಲ್ಲ ಅಂದಿತ್ತೆ ನಮಗೆ ಗೊತ್ತಾಪ್ಚೆ ನಮ್ಮ ಮಾತಾ ವಸ್ತುನಲ್ಲಿದ್ದ ದಾದಂತ ಎತ್ಕೊಂಡು ಲಂಚದೆ ಅದೇ ಪರ್ದ ತಿಂಪ ಬುಗ ಲಂಚೆ ವಸ್ತು ತక్కుವ ಅಂಚೆ ಪ್ರಪಂಚ ಬೆಂದು ಅಂದು ಅಂಡ್ ಅವು ನಮ್ಮ ಬೆಂದು ನಮ್ಮ ದೆತ್ತದಾಯಿ ಬುಕ್ ನಮ್ಮ ಕೈತ ಬೆಲೆ ಗೊತ್ತಾಪಡು ಅವು ಏತ್ ಇಂಪಾರ್ಟೆಂಟ್ ಒಂಜಿ ವಸ್ತುಲ ಒಂಜಿ ಅರಿಕಲ್ ಒಂಜಿ ಏತು ರೂಪಾಯಿ ಉಂಡು ಅಯ್ಯೋ ಈತ ಭಂಗ ಬರೋಡು ನಮ್ಮ ಅಂದು ಅದಕ್ಕೋಸ್ಕರ ನಮ್ಮ ಆ್ಯಪಲ್ಲ ವೇಸ್ಟ್ ಮನ್ಪೇರ ಬೆಲ್ಲಿ ಫುಡ್ ನೋಡು ಊಲ ಇಂತಿತ್ತ ನಮ್ಮ ಮಸ್ತ್ ತೂಪ ಟಿ ವಿ ಪುರ ಪಾಪ ತೂಪ ಕೆಲವುದ ಮೊಬೈಲ್ ಪುರ ಬೇಜಾರ ಪಾಪ ಗೇಮ್ನಾಗ ಅದಕ್ಕೋಸ್ಕರ ನಮ್ಮ ಕಂಚೆನ ಈಗ ಇಕ್ಕಲ ಅಮ್ಮ ದೀತೇರು ತುಂಡು ಇದು ಐಟಮ್ಸ್ ಪುರ ಮೆಜಾಲಂಚೇರಿ ಕೊರೊಂತೇರು ದುಂಬಲಂಚೇರಿ ಮಾಮಕಂತರ ವಸ್ತರು ಒಂದು ತಿಂಡ್ರೆ ಪುರ ನಮ್ಮ ಕೆಲವುದ ನಮಕ್ ಬೋಡ ನಮ್ಮ ಅರ್ದಿ ಒಂತೇರಿ ಕೊರೊಂತೇರಿ ಏರು ತಿಂಡಿ ಚೆನ್ನ ಬದಾಯ ಇಷ್ಟ ಕೊಡ್ತು ಪೊಂಡೆ ತಂದು ಎಲ್ಲ ಪಣೋಡು ಎಲ್ಲ ಕಾಂಡೆ ನಮ್ಮ ಅನ್ಪೊಡೆ ಎಲ್ಲ ಹೆಂಗೆ ರಜೆ ಆತು ಪಂಚದ ಎಲ್ಲ ಕಾಂಡೆ ಕೊಡೋಡು ಮಸ್ತ್ ತಿಂಡಿ ತಿಂಡ್ರಲ್ಲ ಹಾಲು ಹಾಕೊಂಡತ ಈ ಲಾಗಿನ ಮಂತಂದಿಲ್ಲ ಅಂಚೆ ನಿಕ್ಲೆಗ್ಲ ಈ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.